नमो भगवते वासुदेवाय। ओम नमो भगवते भगवते वासुदेवाय। ओम नमो भगवते वासुदेवाय। ओम भगवते वासुदेवाय। ओम नमो भगवते वासुदेवाय। ओम नमो भगवते वासुदेवाय। नारायणं नमस्कृत्य नारायणं नमस्कृत्य नरं चैव नरोत्तमं नरं चैव नरोत्तमं देवीं सरस्वतीं व्यासं देवीं सरस्वतीं व्यासं ततो जयामुदीरयेत्। ततो जयामुदीरये। नष्टप्रायेषु भद्रेषु नष्टप्रायेषु भद्रेषु नित्यं भागवत सेवया सेवया भगवति उत्तम श्लोके भगवतोत्तमश्लोके भक्तिर्भवति नैष्टिकी। भक्ति नैष्ठिके। हरे कृष्ण। హరే కృష్ణ మాథిరేగ్ల శ్రీమద్ భాగవతం క్లాస్ బత్తనించిన మాత భగవద్ భక్తిరేగ్ల హరే కృష్ణ చందమ్మ ಅಷ್ಟಾದಶ ಪುರಾಣಲೆ ಅಷ್ಟಾದಶ ಪದ 18 ಮಹಾಪುರಾಣ ಇಟ್ಟು ಸರ್ವಶ್ರೇಷ್ಠವಾದ ಪುರಾಣಗೆ ಭಾಗವತ ಅಂಚದ ಐನು ಪ್ರತಿಯೊರಿಯೆಲ್ಲ ದೈಲಿಕ್ಕೇನು ಭಗವಂತನ ಆರ್ಡರ್ అంటే భగవంత ఆర్డర్ ಕೊಡ್ತಾರೆ ಬೇತೆ ಬೇತೆ ಪುರಾಣಡು ಸ್ಕಂದ ಪುರಾಣಡು ಪದ್ಮ ಪುರಾಣಡು ಅಂಚದ ಕೇನೋಡ್ಗೆ ಅತ್ ಮಹಿಮೆ ಉಂಡಿಗೆ ಅಂಚದ ಅಕ್ಲೆ ಬೇತೆ ಓಕೆ ನೋಡಿ ಅಂಚದ ಅಂಡ ಪುರಾಣಡ್ಲ ಭಾಗವತಂ ಸರ್ವಶ್ರೇಷ್ಠವಾದ ಐಟ್ ನಮ್ಮ ಮಸ್ತ್ ಇಂಪಾರ್ಟೆಂಟ್ ಆಯ್ನ ವಿಷಯದ ಬಗ್ಗೆ ಐತೆ ಕಲ್ತೊಂದುಲ್ಲ ಅಂಚದ ಕೋಡೆಗ್ ನಮ್ಮ 25ನೇ ಅಧ್ಯಾಯ ಕಂಪ್ಲೀಟ್ ಮಂತ ಐಟ್ಲ ಕೆಲವು ವಿಷಯ ಇರ್ತನೆ ಪನೆರೆ ಅಂಡ ತುಲೆ ನಮ್ಮ ಈ 21 22 23 24 ಅದೇ ಅಂಚದ ಐದು ದುಂಬು ನಮ್ಮ ಈ ವಿಷಯ ಕಲ್ದಿತ್ತ ಅಂಚದ ಪ್ರಜಾವೃತ್ತಿ ಅಂಚ ಬ್ರಹ್ಮಾಜಿ ಸೃಷ್ಟಿ ಮನ್ಪರು ಸುಮಾರು ಸೃಷ್ಟಿ ಮನ್ಪರು 16ನೇ ಅಧ್ಯಾಯಲ ಕಲ್ದಿತ್ತ ಓಕೆ 20ನೇ ಅಧ್ಯಾಯಲ ಅವೇ ಬರ್ತನೆ ಅಂಚ ಲಾಸ್ಟ್ ಬ್ರಹ್ಮಾಜಿ ಸೃಷ್ಟಿ ಮನ್ಪನೆ ಕಂಡನಿ ಕೊಡಿದ್ದು ಏರು ಪಂಡ ಸ್ವಯಂಭೂಮನು ಶತರೂಪ ಅದೇ ಅಂಚದ ಅಕ್ಲೆಗ್ 5 ಜನ ಜೋಕುಲು ದೇವಹೂತಿ ಆಕೂತಿ ಪ್ರಸೂತಿ ಮೂಜಿ ಪೊಂಜೋಕುಲು ರಡ್ಡ್ ಆಂಜೋಕುಲು ಪ್ರಿಯ ವ್ರತ ಉತ್ತಾನ ಪಾದ ಅಂಚದ ಸುಮಾರು ನಮಕ್ ನೆಕ್ಸ್ಟ್ 5ನೇ ಸ್ಕಂದ ಮುತಪೋಕು ಅಂಡ್ ಈ ಪೂರ ವಿಷಯ ನಮಕ್ ಸ್ವಲ್ಪ ಡೀಟೇಲ್ ಐನ್ ಜೋಕ್ಲೆನ ಕಥೆನ ಭಾಗವತ ಬಾರಿ ಪೊಲು ತೆರಿಪ ಉಂಡು ಐಟ್ ದೇವಹೂತಿನ ಕಥೆ ನಮಕ್ ಪ್ರಿಯ ಅದೇ ಅಂಚದ ಸ್ವಯಂಭೂ ಮನು ದೇವಹೂತಿನ ಕರ್ದಮ ಪನ್ಪುನ ಪ್ರಜಾಪತಿ ಅಂಚದ ಕರ್ದಮ ಬ್ರಹ್ಮನ ನೇರೆಲೆ ಪುಟ್ಟನು ಅಂಚದ ಅರೆ ಕೊಟ್ಟು ಮದುವೆ ಮನ್ಪೇರು ಅಂಚದ ಅಕ್ಲ ಗೃಹಸ್ಥ ಜೀವನ ಎಂಚೆ ಇತ್ತನ ಪಂಡದ ನಮ್ಮ 4 ಅಧ್ಯಾಯ ಕಲ್ತ 21 22 23 24 ಅದೇ ಕೊಂಜೋಕ್ಲ ಪೇರು 10ನೇದಾರು ಕಪಿಲ ಭಗವಂತ ಮಗೆಯಾದ ಬರ್ತ ಅಂಚದ ಅಕ್ಲೆ ಮದುವೆ ಮತ್ತೆ ಮಂತ ಕೊಡ್ಕೊಂಡು ಐನ್ ಮತ ನಮ್ಮ ತುಯ್ಯ ಸುಮಾರು ವಿಷಯ ಕಲ್ತಾಯ್ತು ಅಂಚದ ಇತ್ತೆ ಈ 25ನೇ ಅಧ್ಯಾಯದ ಬತ್ತನ 33ನೇ ಅಧ್ಯಾಯ ಮುಟ್ಟ ಅಂಚ ನಮ್ಮ ಇತ್ತೆ ಕೋಡೆಗು ನಮ್ಮ ತುಯ್ಯ 25ನೇ ಅಧ್ಯಾಯ ಭಕ್ತಿ ಸೇವೆದ ಮಹಿಮೆ ಅಂದು ಅಂಚದ ಆ ಅಧ್ಯಾಯಡ್ ಒಟ್ಟು 4 ಕ್ವಶನ್ ಕೇಳ್ಬೇಕು ಪಂಡ ಈ ಸೆಕ್ಷನ್ ಒಟ್ಟು 7 ಕ್ವಶನ್ ಬರ್ತದೆ ಅಂಚದ ಬಾಕಿದ 3 ಕ್ವಶನ್ 21ನೇ ಅಧ್ಯಾಯ ಬರ್ತದೆ ಅಂಚದ ಅವು ನಮ್ಮ ನೆಕ್ಸ್ಟ್ ಚರ್ಚೆ ಮನ್ಪುಗೆ ಈ ವಿಷಯ ನನ್ನಲ್ಲಿ ಉಂಟತೆ ಅವು ಕನೆಕ್ಟೆಡ್
ಅಂಚ ಮಸ್ತ್ ರಹಸ್ಯವಾಯಿನ ಪ್ರಶ್ನೆನ ದೇವಹೂತಿ ಅರ್ನ ಮಗೆ ಆಯ್ನ ಕಪಿಲ ಭಗವಂತದ ಕೇಂದ್ರ ಅಂಚದ ಒಟ್ಟು 7 ಪ್ರಶ್ನೆ ಬರ್ಕೊಂಡು ಆ 7 ಪ್ರಶ್ನೆಗಳ ಬಾರಿ ಪೊರ್ಲುಡು ಉತ್ತರ ನೆಟ್ಟೆ ಪನ್ಪೆ ಈ ವಿಭಾಗ ಅಂಚ ಮಸ್ತ್ ರಹಸ್ಯವಾಯಿನ ವಿಷಯ ನಮ್ಮ ಕಲ್ಪರ ಅಂಚದ ಇನಿ ನಮ್ಮ ಇತ್ತೆ ಹೊಸ ಅಧ್ಯಾಯ ತುಪ್ಪ ಅಂಚದ 25ನೇ ಅಧ್ಯಾಯ ಕಂಪ್ಲೀಟ್ ಮಾಡ್ತದೆ 44 ಶ್ಲೋಕ ಇರ್ತದೆ ಅಂಚ ಮಸ್ತ್ ರಹಸ್ಯವಾಯಿನ ವಿಷಯನ ಇಟ್ಟು ತೆರಿಪಾದೇರು ಅಂಚದ ಈ ಅಧ್ಯಾಯ ಜೊತೆ ಬಾರಿ ಮಲ್ಲ ಅಧ್ಯಾಯ ಪಂಡ ನೆಟ್ ಇರು 72 ಶ್ಲೋಕ ಉಂಟು ನಮ್ಮ ಭಗವದ್ಗೀತೆದ 2ನೇ ಅಧ್ಯಾಯ ನೆಂಚೆ 72 ಶ್ಲೋಕ ಅಂಚೆನೆ ಈ ಭಾಗವತಂದ 3ನೇ ಸ್ಕಂದದ 26ನೇ ಅಧ್ಯಾಯ ಈ ಅಧ್ಯಾಯದ ಉದರೆ ಭೌತಿಕ ಪ್ರಕೃತಿದ ಮೂಲ ತತ್ವ ಅವೇ ಇದು ಫಸ್ಟ್ ವಿಷಯನೇ ಸಾಂಖ್ಯ ಈಸಿ ಅಂಜದ ಸಾಂಖ್ಯ ಬಣ್ಣ ನಮಗ್ ಗೊತ್ತು ಅದೇ ಸಾಂಖ್ಯ ಏತ್ ಇಂಪಾರ್ಟೆಂಟ್ ಅಂಚಂದು ಸಾಂಖ್ಯ ಯೋಗ ಅಂಚದ ನೆತ್ತ ಸುರುತ 2 ಶ್ಲೋಕ ಅವೇನೇ ನಮಗ್ ಪನ್ಕೊಂಡು ಕಂಡ ಸಾಂಖ್ಯದ ಶ್ರವಣದ ಪ್ರಯೋಜನ ಇಂಚಿನ ಅದೇ ಇಚ್ಚಿನಕ್ಲಿಗ ತತ್ವಜ್ಞಾನದ ಇಂಟ್ರೆಸ್ಟ್ ದಿವ್ಯ ಜ್ಞಾನ ಪಂಡ ಶಾಸ್ತ್ರನ ತೆರಿಯೋಡು ಪಂಡ ಕೆಲವೇ ಟೈಮ್ ಪಾಸ್ ಅದೇ ಅಂಚ ನಮಕ್ ನೆಟ್ ಇಂಟ್ರೆಸ್ಟ್ ಕೊಡಿಗೆ ದೇವರನ ವಿಷಯಕ್ಕೆ ಏನು ನೆಟ್ ಕಲ್ಪನೆ ಆ ವ್ಯಕ್ತಿ ಶಾಸ್ತ್ರ ಪನ್ಕೊಂಡು ಹಾಯ್ ಮುಲ್ತು ಬಿಡುಗಡೆ ಆಯಂದೆ ಅರ್ಥ ಆಸಕ್ತಿ ಕೊಡುದು ಕಲ್ಪರು ಪರಕೆ ಸಂದಾಯತ್ತು ಇಂಟ್ರೆಸ್ಟ್ ಕೊಡುದು ತೆರಿಯೋಡು ಅದೇ ಅಂಚಿನ ವ್ಯಕ್ತಿ ಪುರಾ ದುರ್ಗುಣಲೇರ್ದು ಬಿಡುಗಡೆ ಆಗ್ತದೆ ಇದನ್ ತೆರೆದುಕೊಂಡು ಆಗ ಸತ್ಯದ ವಿಷಯ ಗೊತ್ತಾಗ ಅದೇ ತೆರೀನ ಅಕಲ್ದಾದ ಹೋಗ್ಕೊಂಡ್ಕೊಂಡ ಶುದ್ಧತೆ ಹೋಗ್ಕೊಂಡು ಪ್ಯೂರಿಟಿ ಹೋಗ್ತದೆ ಅದೇ ಪ್ಯೂರಿಟಿ ಬರ್ಪುನ್ನೆ ತೆರಿಯುನೆ ಇದು ನಮ್ಮ ದೇವರನ ವಿಚಾರನ ಕೇನು ಅಂಜದ್ ಮುಲ್ಪ ಇನ್ನಿತ್ತೆ ನಮ್ಮ ತೂಪುನ 2 ಶ್ಲೋಕದ ಬಗ್ಗೆ ಇನಿ ನಮ್ಮ ಚರ್ಚೆ ಮನ್ಕುಗ ಅಂಜನ್ ಇಟ್ಟು ಉಪ್ಪುನ ವಿಷಯನೇ ಓಪಂಡ ಸಾಂಖ್ಯ ಅವೇ ಶ್ರವಣದ ಮಹತ್ವ ಅಂಚ ಫಸ್ಟ್ ಡೇ ಕಪಿಲ ಭಗವಂತ ದಾದ ಪನ್ಪೆರಂದು ನಮ್ಮ ತೂಕ ಮುಲ್ಪ ಶೇರ್ ಮಾಡ್ತಾರೆ ಅಂಚದ 3 ಸರಿ ಶ್ಲೋಕ ಪನ್ಪೆನ ಬೊಕನ ಮಾತೆಲ್ಲ ಇದನ್ ದಾದ ಮನ್ಪುಗ ರಿಪೀಟ್ ಮನ್ಪುಗ ಅಂಚ ನಮ್ಮ ಹೊಸ ಅಧ್ಯಾಯ ತಗೊಂಡುಲ್ಲ ಅಂಚದ ಅಧ್ಯಾಯ 26 ಈ ಅಧ್ಯಾಯದ ಪುದರೆ ಭೌತಿಕ ಪ್ರಕೃತಿದ ಮೂಲ ತತ್ವ ಅಂಚದ ಭಗವಂತ ಪನರ ಸ್ಟಾರ್ಟ್ ಮಾಡ್ತು ದಾದ ಪನ್ಕೊಡ್ತು ನಮ್ಮ ಅವೇ ಶ್ರೀ ಭಗವಾನುವಾಚ ಅಥಾತೆ ಸಂಪ್ರವಕ್ಷ್ಯಾಮಿ ತತ್ವಾನಂ ಲಕ್ಷಣಂ ಪೃಥಂ ಯದಿದಿತ್ವಾ ವಿಮುಚ್ಯೇತ ಪುರುಷ ಪ್ರಕೃತಿರ್ಗುಣೈ ಶ್ರೀ ಭಗವಾನುವಾಚ ಅಥಾತೆ ಸಂಪ್ರವಕ್ಷ್ಯಾಮಿ ತತ್ವಾನಾಂ ಲಕ್ಷಣಂ ಪೃಥಕ್ ಯತ್ ವಿದಿತ್ವಾ ವಿಮುಚ್ಯೇತ ಪುರುಷ ಪ್ರಕೃತಿ ಗುಣೈ ನಾನವರ ಪನ್ಪೆ ತನ್ನ ಮಾತೆಲ್ಲ ರಿಪೀಟ್ ಮನ್ಪುಗ ಈ ಶ್ಲೋಕ ಪಂಡ ಒಂಜಿ ಶ್ಲೋಕ ಪನ್ಪುನೆಗ್ಲ ಆತು ನೋಡು ಅದೇ ಕೆಲವರಿಗೆ ಇಂಚೆನು ಹಿಂಗ್ಲೆಗ್ ದಾಲ ಗೊತ್ತಾ ಒಂದು ಇಂಚೆನು ಅದೇ ಅಂಚೆನೆ ಅರ್ಥ ಆಗುಜವೇ ದೇವರನ ಜ್ಞಾನ ಶಾಸ್ತ್ರದ ಜ್ಞಾನ ಅಂಚೆನೆ ಬರ್ಪುಜವ ದೇವರೆಲ್ಲ ಟೆಸ್ಟ್ ಮನ್ಪೇರು ಅಂಚೆನೆ ಉಲೈ ಜ್ಞಾನ ಪ್ರವೇಶ ಆಪುಜಿ ಪಂಡ ನಮಕೇತಿ ಇಂಟ್ರೆಸ್ಟ್ ಅದೇ ಏನೊಟ್ಟಿಗೆ ಬರ್ಪುಜ ಅಕ್ಲಿ ಎತ್ತೇ ಮಲ್ಲ ಭೌತಿಕಡ್ ಎತ್ತೇ ಮಲ್ಲ ಕಲ್ತನಕ್ಲ ಆದುಪ್ಪ ಅದೇ ಮಲ್ಲ ಸ್ಕಾಲರ್ ಆದುಪ್ಪ ನೂದೆಕ್ ನೂದು ಫುಲ್ 95% ಮಾರ್ಕ್ ತೆತ್ತನಕ್ಲೆ ಆದುಪ್ಪ ಶಾಸ್ತ್ರಾಂಚ ಅರ್ಥ ಆಪುಜ ಭಾರಿ ಸ್ಪಷ್ಟ ಉಪನಿಷತ್ ಕಲ್ಪನೆ ಕಥಾ ಉಪನಿಷತ್ ಯಮೇ ವೈ ವೃಣುತೆ ತೇನ ಲಭ್ಯ ಸ್ಪಷ್ಟವಾದ ಪಂಪೇರಿ ಅಮ್ಮ ಅದೇ ಅಂಚದ ಅಂಚೆನೆ ಬರ್ಬೋದು ಅಂಚದ ನಮ್ಮ ಶ್ರದ್ಧೆ ಭಕ್ತಿ ಐಕ್ ಅನುಸಾರವಾದ ದೇವರ ಸ್ಯಾಂಕ್ಷನ್ ಅಂಚದ ತೂಪೆರ ಬಟ್ ಆ ವ್ಯಕ್ತಿಗೆ ಏತು ಇಂಟ್ರೆಸ್ಟ್ ಉಂಟು ಆಸಕ್ತಿ ಉಂಟು ಅದೇ ಆ ಏತು ಡಿಸೈರ್ ಮನ್ಪೆ ಪಂಡ ಏತ ಜ್ಞಾನದ ಬಡವು ಉಂಟು ಅದೇ ಅಂಚದ
ಅದಕ್ಕೋಸ್ಕರ ನಮ್ಮ ಶ್ರದ್ಧೆ ಇಡಕ್ಕೇನೋ ಅದೇ ಅಪ್ಪ ನಾವು ವಿಷಯ ಬೇಗ ಅರ್ಥ ಆಗುತ್ತೆ ಕ್ಲಾಸ್ ಬರ್ತನ ಬಾರಿ ಫಾಸ್ಟ್ ವಿಷಯ ಪೂರ ಬಾರಿ ಪಣ ಓದುದಿಲ್ಲ ಪಣ 10 ಸರಿ ಓದುಲ್ಲ ಈತ ಅರ್ಥ ಆತು ಫಾಸ್ಟ್ ನಮ್ಮ ಅರ್ಥ ಪಂಡ ಐಕೆ ದೇವರು ನಮಕ್ಕೆ ಬಿ ರಡ್ಡು ಕೊಡ್ತೀನಿ ಪಣ ಜಾಸ್ತಿ ನಮ್ಮ ದೇವರನ ಬಗ್ಗೆ ಕೇಳೋಣ ಅಂಚದ್ ಮುಲ್ಪಲ ತುಲೆ ಈ ವಿಷಯ ಅಲ್ಲ ಭಗವಂತ ಪಂಪನೆ ಶ್ರವಣದ ವಿಷಯ ಸಾಂಖ್ಯ ಶ್ರವಣದ ಪ್ರಯೋಜನ ಇಂಚಿನ ಅದೇ 400 ಶ್ಲೋಕ ಪನ್ಪೆ ಬೊಕನ ಮಾತೆಲ್ಲ ರಿಪೀಟ್ ನಮ್ಗುಡಿ ಈ ಶ್ಲೋಕನ ಶ್ರೀ ಭಗವಾನುವಾಚ ಅಥಾತೆ ಸಂಪ್ರವಕ್ಷ್ಯಾಮಿ ತತ್ವಾನಾಂ ಲಕ್ಷಣಂ ಪೃಥಕ್ ಯದಿದಿತ್ವಾ ವಿಮುಚ್ಯೇತ ಪುರುಷ ಪ್ರಕೃತಿರ್ಗುಣೇ ಮಾತೆಲ್ಲ ಶ್ಲೋಕ ಪಲ್ಲೆ ಮಾತೆ ನನ್ನ ಶ್ರೀ ಭಗವಾನುವಾಚ ಸಂಪ್ರವಕ್ಷ್ಯಾಮಿ ತತ್ವಾನಾಂ ಲಕ್ಷಣಂ ವಿಮುಚ್ಯೇತ ಪುರುಷ ಪ್ರಕೃತಿರ್ಗುಣೇ ಭಗವಾನುವಾಚ ಅತತೆ ಸಂಪ್ರವಕ್ಷ್ಯಾಮಿ ತತ್ವಾನಾಂ ಲಕ್ಷಣಂ ಪೃಥಕ್ ವಿಮುಚ್ಯೇತ ಪುರುಷ ಪ್ರಕೃತಿರ್ಗುಣೇ ಶ್ರೀ ಭಗವಾನುವಾಚ ಅಥಾತೆ ಸಂಪ್ರವಕ್ಷ್ಯಾಮಿ ತತ್ವಾನಾಂ ಲಕ್ಷಣಂ ಪೃಥಕ್ ಯತ್ ವಿದಿತ್ವಾ ವಿಮುಚ್ಯೇತ ಪುರುಷ ಪ್ರಕೃತೆ ಗುಣೇ ಶ್ರೀ ಭಗವಾನ್ ಉವಾಚ ಅದೇ ಅಂದ್ರೆ ಭಾಗವತಂ ಏತ್ತು ಸರಿ ಬರ್ಪುಂಡು ಶ್ರೀ ಭಗವಾನ್ ವಾಚ ಅಂದ್ರೆ ಹರೇ ಕೃಷ್ಣ ಇರೇ ಗೊತ್ತುಂಟು ಅಂದ್ರೆ ಭಗವದ್ಗೀತೆ ಕ್ಲಾಸ್ ಬಂದ ಭಾಗವತಂ ಏತ್ತು ಸರಿ ಬರ್ಪುಂಡು ಶ್ರೀ ಭಗವಾನ್ ವಾಚ 140 ಅದೇ ವೆರಿ ಗುಡ್ ಅಂದ್ರೆ 140 ಸರಿ ಬರ್ಪುಂಡು ಭಗವದ್ಗೀತೆ ಏತ್ ಬರ್ಪುಂಡು 28 ವೆರಿ ಗುಡ್ ಅವೇ ಹರೇ ಕೃಷ್ಣ ಕೃಷ್ಣ ಮಾತೆ ಪಂಡ್ಯರು ಉಜ್ವಲ ಮಾತೆ ಪಂಡ್ಯರವೇ ವೆರಿ ಗುಡ್ ಮಾತೆರಿಗ್ಲು ಗೊತ್ತವೇ ಅಂಚದ ಆತು ಸರಿ ಪಂಡ ನೋ ಆತೊಂಜಿ ಶ್ರೇಷ್ಠವನ ರಡ್ಡು ಗ್ರಂಥಲ ಆತ್ ಇಂಪಾರ್ಟೆಂಟ್ ಭಗವದ್ಗೀತೆಲ ಅಂಚೆನೆ ಭಾಗವತಂ ನೌಪತ್ ಪಂಕರನು ಪಂಡ ಈ ರಡ್ಡು ಗ್ರಂಥ ನೇರು ಪೊರ್ಲ ಅರ್ಥ ಮಂತುಂಬೆ ಆಕ್ಲೆಗ್ ಪೂರ ಶಾಸ್ತ್ರದ ಜ್ಞಾನ ಬರ್ತುಂಡು ಪಂಡ ಅಂಚ ಆತ ಶ್ರದ್ಧಾ ಭಕ್ತಿ ನಮ್ಮ ಇದೇನು ಕಲ್ಪು ಅದೇ ನಾವು ಭಕ್ತರ್ನ ಸಂಗಡ್ ಬತ್ ಕಲ್ಪನೆ ಹಿಡಿದು ನಮಕ್ ಪೂರ ವಿಷಯ ಬೇಗ ಗೊತ್ತಾಗ ಅಂಚದ ಸ್ವಲ್ಪ ಶ್ರೀ ಭಗವಾನ್ ಉವಾಚ ಪಂಡ ಭಗವಂತ ಪಂಡೇರ್ ಅಥ ಇತ್ತೆ ತೇ ನಿಕ್ ಸಂಪ್ರವಕ್ಷ್ಯಾಮಿ ಪ್ರವಕ್ಷ್ಯಾಮಿ ಪಣ ಪಂಪೆ ವಿವರಿಸವೆ ತತ್ವಾನಾಂ ಪರಮ ಸತ್ಯದ ವಿಭಾಗದ ಲಕ್ಷಣಂ ಅಸಾಧಾರಣ ಲಕ್ಷಣನು ಸಾಧಾರಣ ಲಕ್ಷಣ ಅಸಾಧಾರಣವಾಯಿನ ಲಕ್ಷಣಲೇನು ಪೃಥಕ್ ಉಂಜುಂಜಾದ ಯತ್ ಒವೆನ ವಿದಿತ್ವ ತೆರಿಯೊಂದು ವಿಮುಚ್ಯೇತ ಮುಕ್ತಾಪ ಪುರುಷ ಒವೇ ಮನುಷ್ಯ ಪ್ರಕೃತಿಗೆ ಸಂಬಂಧಪಟ್ಟ ಗುಣೇ ಗುಣಲೇ ಕಪಿಲ ಭಗವಂತ ಭಾರಿ ಸ್ಪಷ್ಟವಾದ ಪಂಪೆ ಕಪಿಲ ಭಗವಂತ ಪಂಡೇರಿಗೆ ಎನ್ನ ಪ್ರೀತಿದ ಅಮ್ಮ ಯಾನಿತ್ತೆ ಪರಮ ಸತ್ಯದ ಬೇತೆ ಬೇತೆ ಪ್ರಕಾರಲೇನು ವಿವರಿಸವೇರೆಗು ఆయన ತೆರಿನ ವಾ ವ್ಯಕ್ತಿಲ ಪ್ರಕೃತಿದ ಗುಣತ್ತ ಪ್ರಭಾವಡ್ದು ಮುಕ್ತಾವಲಿ ಮೂಜಿ ಗುಣಡ್ದು ಬಿಡುಗಡೆ ನವೇ ಪ್ರಭಾವಡ್ದು ಮಾತ ಗುಣತ್ತ ಪ್ರಭಾವಡು ಅದೇ ಅಂಚೆ ನಮಕ್ ದಾದಾ ಪೂಜಿ ನಾವು ದೇವರನ ಬಗ್ಗೆ ಅರ್ಥನೇ ಆಪುಜಿ ಪಂಡ ನಮ್ಮಡ ಉಂಡತೆ ಜ್ಞಾನಲ ಓ ಸಂಶಯ ಜ್ಞಾನ ಒಪ್ಪು ನಿಶ್ಚಿತ ಜ್ಞಾನ ಇಜ್ಜಿ ನಿಶ್ಚಿತ ಜ್ಞಾನ ಬರಡು ಈ ನಡೆದು ನಮ್ಮ ಬಿಡುಗಡೆ ಆಂಡ ದಾಯಪಂಡ ಕೃಷ್ಣ ಗೀತಡ್ಲ ಪನ್ಪೇರು 7ನೇ ಅಧ್ಯಾಯ ನಮ್ಮ ತೂಣ ನಮಗ್ ಗೊತ್ತಾಗ್ತದೆ 7ನೇ ಅಧ್ಯಾಯದ 16ನೇ ಶ್ಲೋಕಡ್ ಭಗವಂತ ದಾದ ಪನ್ಪೇರು ಭಾರಿ ಸ್ಪಷ್ಟವಾದ ಭಗವಂತ ಪನ್ಪೇರು ಇದೇನ್ ತೆರಿಯೋಲ್ನ ಅರ್ಜುನ ಸಾತ್ವಿಕ ರಾಜಸ ತಾಮಸ ಸ್ಥಿತಿ ಮಾತಲ
ಎನ್ನ ಶಕ್ತಿರ್ದು ಪ್ರಕಟ ಆಯ್ನ ಅಂಚದ ಆ ಒಂಜಿ ಅರ್ಥಡ್ ಪ್ರತಿಯೊಂಜಿ ವಸ್ತುಲ ಯಾನೆ ಆಂಡ ಯಾನ ಸ್ವಾತಂತ್ರ್ಯ ಯಾನ ಹೈಕ ಪ್ರಕೃತಿ ಗುಣಮಟ್ಟಿಗೆ ಒಳಪಡ್ದಜಿ ಬದಲ್ಗ ಅವು ಎಂಡ ಉಂಡು ಐನ್ ಏರ್ ಪನ್ಪೇರು ಭಗವಂತ ಪನ್ಪೇರು ಅಂಚತ್ತುಲೆ ಈ ಮೂಜಿ ಗುಣಾಡ್ದು ಈ ಮೂಜಿ ಗುಣಾಡ್ದು ನಮ್ಮ ಬಿಡುಗಡೆ ಅವಡು ದಯಪಣ ಮುಲ್ಪ ಸ್ಪಷ್ಟ ಆಪುಂಡು ಭಗವದ್ಗೀತೆಡ್ ತ್ರಿಬಿರ್ ಗುಣಮಯಿ ಭಾವೆ ರೇಬಿ ಸರ್ವಮಿದಂ ಜಗತ್ ಮೋಹಿತಂ ನಾಭಿಜಾನಾತಿ ಮಾಮೇಭ್ಯ ಪರಮವ್ಯಯಂ ಅಂಚದ ಸಾತ್ವಿಕ ರಾಜಸ ತಾಮಸ ಪನ್ಪುನ ಮೂಜಿ ಗುಣಟ್ಟು ಮೋಹಿತ ಅದು ಅಂಚ ನಮ್ಮ ದಾದಾದ ಈ ಮೂಜಿ ಗುಣಟ್ಟು ಮೋಹಕ್ಕು ಅದೇ ಇನ್ನು ಭಾಗವತಲ ಪನ್ಪುಂಡು ಯಯಾ ಸಮ್ಮೋಹಿತ ಜೀವ ಅದೇ ಉಲ್ಕಲ್ದ ಇದೇನು ಭಾಗವತದ ಅಧ್ಯಾಯ ಬರ್ಕೊಂಡು ಯಯಾ ಸಮ್ಮೋಹಿತ ಜೀವ ಆತ್ಮಾನಾಂ ತ್ರಿಗುಣಾತ್ಮಕಂ ಪರೋಪಿ ಮನುತೇನರ್ಥಂ ತತ್ಕೃತಂ ಚಾಪಿ ಪದ್ಯತೆ ಅದೇ ನಮ್ಮ ಕಲ್ಲೆ ಪಣ ಮೋಹಗ್ ಬಿಡ್ದಾರೆ ಮಾತೇ ಇಲ್ಲ ಹೊರಗೆ ನಾ 7th ಚಾಪ್ಟರ್ ವೆರಿ ಗುಡ್ ಅವೇ 7ನೇ ಅಧ್ಯಾಯ ಭಾಗವತದ 1ನೇ ಸ್ಕಂದದ 7ನೇ ಅಧ್ಯಾಯ ವೇದವ್ಯಾಸರು 6ನ ಆಶ್ರಮ ಅದೇ ಅಂಚದ ಬ್ರಹ್ಮಣದ್ಯ ಸರಸ್ವತ್ಯ ಆಶ್ರಮೆ ಪಶ್ಚಿಮೇ ತಟೆ ಸಮ್ಯಾಪ್ರಾಶ ಅಂಚದ ಆಶ್ರಮಡ ಧ್ಯಾನ ತುಳುದು ಧ್ಯಾನ ಕುಳ್ಳುದು ಅರ್ನ ದೃಷ್ಟಿ ಆಪುಂಡು ಅದೇ ಪಂಡ ಅರ್ ಧ್ಯಾನಗೆ ಎಂಚ ಕುಳ್ಳೇರ್ ಪಂಡ ಭಕ್ತಿ ಭಕ್ತಿಯೋಗೇನ ಮನಸಿ ಸಮ್ಯಕ್ ಪ್ರಣಹಿತೆ ಅಮಲೆ ಅಂಚದ ಅರ್ ಸಂಪೂರ್ಣ ಭಕ್ತಿಡ್ ಪಂಡ ಭೌತಿಕ ಲವಲೇಶಲ ಇಜ್ಜಿಗೆ ಅರ್ನ ಭಕ್ತಿಡ್ ಅಂಚ ಸಂಪೂರ್ಣ ಭಕ್ತಿಡ್ ಮಗ್ನಾದ ಅರೆಗೆ ಅರ್ನ ದೃಷ್ಟಿ ಆಪುನ ಏನು ಭಾಗವತ ಪನ್ಪುಂಡು ಪಂಡ ಅರ್ ಭಗವಂತನ್ ತೂಪೆರಿಗೆ ಬೊಕ್ಕ ಭಗವಂತನ ಸಂಪೂರ್ಣ ನಿಯಂತ್ರಣ ಉಪ್ಪುನ ಮಾಯಾಶಕ್ತಿನ ತುಪ್ಪೆರೆ ಮಾಯಂಚ ತದಪಾಶ್ರಯಂ ಅಂಚದ ಈ ಜೀವದಾದಾತನ ಈ ಮಾಯ ಮೋಹಗ ಬಿಡು ಅಂಚ ನಮಗೆ ಗೊತ್ತಾಗುದುಂಡತೆ ಮೋಹಿತಂ ನಾಭಿಜಾನಾತಿ ಭಾರಿ ಸ್ಪಷ್ಟ ಭಾಗವತಲ ಪನ್ಪುಂಡು ಭಗವದ್ಗೀತಲ ಪನ್ಪುಂಡು ಅಂಚ ಸ್ಪಷ್ಟ ಪನ್ಪುಂಡು ಭಗವದ್ಗೀತೆ ಅಂಚದ ಮೂಜಿ ಗುಣಟ್ ನಮ್ಮ ಮಾತೆಲ್ಲ ಮೋಹಡ್ ಬರ್ದು ಈ ಮೋಹಡ್ ಬೂರ್ನೇಡ್ ದಾಂಡೆ ನಮ್ಮ ದುಃಖ ಅದೇ ಮೋಹದ ಕಾರಣ ನಮಗೆ ದುಃಖ ಬರ್ತದೆ ನಾಭಿಜಾನತೆ ನಮ್ಗೆ ದೇವರ ದಾಯಿ ಗೊತ್ತಾವಂದು ಇಜ್ಜರ್ ದಾಯ ದೇವರೇ ನಮ್ಗೆ ತೆರೆಯೋನೆ ರಾವಂದು ಇಜ್ಜಿ ಅದೇ ಮಾತೆಲ್ಲ ಪ್ರಶ್ನೆ ಅನ್ಕೊಂಡು ಕಾರಣ ಭಗವದ್ಗೀತಲ ಪನ್ಪುಂಡು ಭಾಗವತ ಅದಕ್ಕೋಸ್ಕರ ಕಪಿಲ ಭಗವಂತ ಪನ್ಪುನೆ ಅಂಚದ ಇದನ್ ತಿರಿಂದ ನಮ್ಮ ಮೂಜಿ ಗುಣರ್ದು ಬಿಡುಗಡೆ ಆಗ್ತದೆ ಸತ್ವ ರಜಸ್ತಮ ಇತಿ ಗುಣಾ ಪ್ರಕೃತಿ ಸಂಭವ ನಿಬಧ್ನಂತಿ ಮಹಾಬಾಹೋ ದೇಹೇ ದೇಹಿನಂ ಅವ್ಯಯಂ ಭಗವದ್ಗೀತೆ ಕೃಷ್ಣ 14ನೇ ಅಧ್ಯಾಯ ಅಂಚದ ಅರ್ಜುನ ಸತ್ವ ರಜಸ್ ತಮ ಈ ಮೂಜಿ ಗುಣ ಅಂಚ ಶಾಶ್ವತವಾಯಿನ ಜೀವಾತ್ಮ ಈ ಭೌತಿಕ ಜಗತ್ತು ಬರ್ಪುಣಿಗೆ ಈ ಮೂಜಿ ಗುಣತ್ತ ಸಂಪರ್ಕಗೊಳಗಾಪು ಅಂಚದ ಪಂಡಾಯೆ ಈ ಬಂಧನಗ ತಿಕ್ಕುದು ಗೊತ್ತು ಅಂಚದ ಬಂಧನ ಪಂಡ ನಮ್ಮ ಶಾಶ್ವತವಾಯಿನ ಅಂಚದ ಮೂಜಿ ಗುಣಕ್ಕೂ ನಮ್ಮ ಗೂಡ್ದುಂಡತೆ ಭಾರಿ ಈ ರಹಸ್ಯ ಉಂಡತೆ ಇದನ್ನ ಅರ್ಥ ಮಂತೊಂಡ ಉಂಡತೆ ವಾ ವ್ಯಕ್ತಿ ಭಾರಿ ಸ್ಪಷ್ಟವಾದ ನಸ ಭೂಯೋ ಬಿ ಜಾಯತೆ ಆಯ್ ಪಿರ ಪುಟದ ಬರ್ಪುನ್ನೆ ಇಜ್ಜೆಗೆ ಭಗವದ್ಗೀತೆ 13ನೇ ಅಧ್ಯಾಯದ 24ನೇ ಶ್ಲೋಕದ ಭಗವಂತ ಜೀವಿನ ಪ್ರಕೃತಿನ ಗುಣತ್ತ ಪರಸ್ಪರ ಸಹಯೋಗ ಈ ತತ್ವಜ್ಞಾನನ ವಾ ವ್ಯಕ್ತಿ ಅರ್ಥಮಂತೋನ್ವೇ ಅರ್ಥಮಂತೋನ್ ಆ ಸುಲಭ ಇದೇ ನೇರ ಅರ್ಥಮಂತೋನ್ಬೇರು ನಸ ಭೂಯೋ ಬಿ ಜಾಯತೆ ಪಂಡ ಪಿರ ಪುಟುದೇ ಬರ್ತದೆ ಒಳ್ಳೆ ತೆರಿವು ನೆಟಿ ಎತ್ತು ಕಾಯ್ದವ್ ಹೇಗೆ ಮುಲ್ಪ ಸಾಂಖ್ಯ ಶ್ರವಣದ ಮಹಿಮೆನ ಕಪಿಲ ಭಗವಂತ ರಡ್ಡು ಶ್ಲೋಕ ನಮಗ್ ಪಂಡಿತ್ ಬರೋದು ಅಂಚದ್ ಭಗವದ್ಗೀತೆಲ್ ನಮಗ್ ಅನ್ಕೊಂಡು ಬನೆ ಗೊತ್ತಾರೆಗೋಸ್ಕರ ಭಗವದ್ಗೀತೆ ತೋಜಾಯಿನೆ ಮಾತೆರೆಗ್ಲ ದಯಪಂಡ ನಮ್ಮ ಮೋಹಡ್ ಗ್ರೂಪ ಮೋಹಿತಂ ನಾಭಿಜಾನಾತಿ ಭಗವಂತ ಸ್ಪಷ್ಟ ಪನ್ನೊಂದಿಲ್ಲ ಮೋಹಿತ ಆಯ್ನ ಸಮಸ್ತ ಮೂಜಿ ಗುಣಾಡು ಮೋಹಿತ ನಮ ಅದೇ ಐಕ್ಯ ನಮ್ಮಡತುಲೆ ಕೆಲವರ ನಮ್ಮ ಖುಷಿ ತುಪ್ಪ
ಕೆಲವರು ಸೈಲೆಂಟ್ ಆಗಪ್ಪ, ಕೆಲವರ ಬೇಜಾರ ಪಣ ಗುಣ ಗೊಬ್ಬವನ್ ನಮ್ಮ ಅದೇ ಗುಣಕ್ಕೆ ಪರ್ಯಾಯನ ವ್ಯಕ್ತಿನ ಲಕ್ಷಣ ಶಾಸ್ತ್ರ ಪಂತ ಅಕ್ಲಿ ಇಂಚ ಉಪ್ಪೇರು 14ನೇ ಅಧ್ಯಾಯ ಲಾಸ್ಟ್ ಅರ್ಜುನಂದೇ ಪ್ರಶ್ನೆ ಬಂದು ನಮ್ಮ ಅಕ್ಲಿನ ಇಂಚ ತೆರಿಯುನ ಭಗವಂತ ಅಕ್ಲ ಲಕ್ಷಣ ಇಂಚಿನ ಪೂರ ಭಗವಂತ ಪನಂ ಬರ್ತಾರೆ ಅಂಚದ ಅಣ್ಣ ಭಗವಂತ ಈ ಗುಣ ಟೀಚರ್ ಅದೇ ಭಗವಂತ ನಾವು ಗುಣ ಭಗವಂತನ ಆಧೀನವಾಗ ಇದೇ ನಮ್ಮ ಅರ್ಥ ಮಂತು ನೋಡು ಅಂಚದ ಮುಲ್ಪ ಕಪಿಲ ಭಗವಂತ ಏನೇ ನಮ್ಮ ಎನ್ನ ಪ್ರೀತಿದ ಅಮ್ಮ ಯಾನಿತ್ಯ ಪರಮ ಸತ್ಯದ ಬೇತೆ ಬೇತೆ ಪ್ರಕಾರಳೇನು ಹಿರೇಗಿತ್ತ ವಿವರಿಸವೇ ఆయన ತೆರಿದು ವಾ ವ್ಯಕ್ತಿಲ ಪ್ರಕೃತಿಯ ಗುಣತ ಪ್ರಭಾವ ಮುಕ್ತ ಅಂಚದ ತುಲೆ ಪ್ರಪದವೇ ನಾವು ಭಗವದ್ಗೀತದ ಆಧಾರದ ಮುತ್ತೆ ಪಂಪೇರು ಭಾಗವತ ಭಗವದ್ಗೀತೆಡ್ ಪನ್ಪುನಂಚೆನೆ ಪಣ್ಣಂಚೆನೆ ಭಕ್ತಿ ಸೇವೆದ ಮೂಲಕ ಮಾತ್ರ ಪರಮ ಸತ್ಯವಾಯಿನ ದೇವೋತ್ತಮ ಪರಮ ಪುರುಷನ ತೆರೆಯೋನೋಲಿ ಅದೇ ಭಗವಂತನು ಭಕ್ತಿ ಸೇವೆದ ಮೂಲಕ ಮಾತ್ರ ತೆರೆಯೋನು ಭಗವಂತ ಸ್ಪಷ್ಟವಾದ ಪಂಪೇರ್ ನಮಕ್ ಭಗವದ್ಗೀತೆದ ಏತನೇ ಅಧ್ಯಾಯದ ಪಂಡ 18ನೇ ಅಧ್ಯಾಯದ 55ನೇ ಶ್ಲೋಕಡ್ ಭಗವಂತ ಪಂಪೇರ್ ಭಕ್ತ್ಯಾ ಮಾಂ ಅಭಿಜಾನಾತಿ ಯಾವನ್ ಯಶ್ಚಾಸ್ಮಿ ತತ್ವತಃ ಅಂಚದ ಭಕ್ತ್ಯಾ ಮಾಂ ಅಭಿಜಾನಾತಿ ಭಕ್ತಿರ್ದ ಮಾತ್ರ ಪಂಡ ದೇವೇರ ಉಂಡತೆ ಯಥಾರೂಪ ನಮಕ್ ಕಲ್ಪರಾಪನೆ ತಿರುವನೆ ರಾಪನೆ ಅವ್ ಭಕ್ತಿರ್ದ ಮಾತ್ರ ಬೇತ ವೈರ್ದು ಲಾಪುಜಿನ್ ಭಗವಂತನೇ ಪಂಪುಲೆ ಬಾರಿ ಪೊಲುದ ಶ್ಲೋಕ ಬರ್ಕೊಂಡು 18ನೇ ಅಧ್ಯಾಯದ 55ನೇ ಶ್ಲೋಕ ಐನೇ ಪ್ರಭುಪಾದ ನಮಕ್ ಪಂಪ ಅಂಚದ ಭಕ್ತಿರ್ದು ಮಾತ್ರ ನಮ್ಮ ಅರೇನ ಅರ್ಥಮಂತುಂಬ್ಲಿ ಬೇತ ವೈರ್ದುಲ ಪಂಡ ಏರು ಏತ್ತು ನುಮಂತೇಂಡಲ ಬೇತ ಹೂವು ವಿಧಾನ ಹಿಡ್ದಲ ಅಕ್ಲೆಗ್ ತೆರಿಯೋನೆಲ್ಲ ಆಗ್ತದೆ ತುಲಿ ಬಾರಿ ಕೊಂಡುದ ಶ್ಲೋಕ ಭಗವಂತ ನಮಕ್ ಸ್ಪಷ್ಟವಾದ ಪಂಪ ಭಕ್ತ್ಯಾ ಮಾಂ ಅಭಿಜಾನಾತಿ ಯಾವನ್ ಯಶ್ಚಾಸ್ಮಿ ತತ್ವತಃ ತತೋ ಮಾಂ ತತ್ವತೋ ಜ್ಞಾತ್ವಾ ವಿಶತೆ ತದನಂತರಂ ಅಂಚದ ಭಕ್ತಿ ಸೇವೆರ್ದು ಮಾತ್ರ ದೇವೋತ್ತಮ ಪರಮ ಪುರುಷನಾಯನ ಎನನ ಯಾನಿಪ್ಪುನಂಚಿನ ಮನುಷ್ಯ ಅರ್ಥಮಂತೊನ್ಬೆ ಇಂಚಿನ ಭಕ್ತಿರ್ದ ಮನುಷ್ಯ ಎನ್ನ ಸಂಪೂರ್ಣ ಪ್ರಜ್ಞೆನ ಪಡೆನಗ ಆಯ್ ಭಗವದ್ಧಾಮನ ಪ್ರವೇಶ ಮನ್ಪಂಚ ದೇವರೇನ ಯಥಾರ್ಥವಾದಿ ತೆರೆಯೋನ್ ಬೇರೆ ಅಕ್ಲಿಗೆ ದೇವರನ ಲೋಕಕ್ಕೆ ಟಿಕೆಟ್ ಸಿಕ್ಕ ಇದಕ್ಕೋಸ್ಕರನೇ ಕಪಿಲ ಭಗವಂತ ಈತ ನಮಕ್ ಮುಲ್ಪ ಪಂಡದ್ ಗೊತ್ತ ಸಾಂಖ್ಯದ ವಿಷಯ ಅವೇ ಇದೇ ನಮ್ಮ ಅರ್ಥವಂತು ನೋಡು ಅಂಚ ನೆಕ್ಸ್ಟ್ ದಾದಪನ್ ಪೇರು ಭಾಗವತಡ್ ಪನ್ಪುನಂಚೆನೆ ಭಕ್ತಿ ಸೇವೆದ ಉದ್ದೇಶ ಯಾನ್ ಮಾಂ ಪಂಡ ಕೃಷ್ಣ ಆದುಲ್ಲೆ ಚೈತನ್ಯ ಚರಿತಾಮೃತಡ್ ವಿವರಿಸ ನಂಚೆನೆ ಪಂಡ ಕೃಷ್ಣನ ತೆರಿಯುನೆ ಪಂಡ ಅರ್ನ ಅಂತರಂಗ ಶಕ್ತಿ ಬಹಿರಂಗ ಶಕ್ತಿ ವಿಸ್ತರಣೆಲು ఒక అవతారలేర్దు కూడ్న కృష్ణన వ్యక్తిగత రూపన తెరియునే పణದ ಅರ್ಥ ಅಂಚದ ಭಗವಂತ ಪ್ರಭುಪಾದ್ ಪಂಪೇರು ಭಗವಂತನ ತೆರಿಯುನೆಕ್ ದುಂಬು ಅರ್ನ ಶಕ್ತಿನ ತೆರಿಯೋಡು ಅಂಚದ ಐಟ್ ನಮ್ಮ ಅರ್ಥ ಮಂತುಂಡು ಅಂಚದ ಐಟ್ ಅರ್ಥ ಮಂತುಲ್ ದಾಯ ಪಂಡ ಭಗವಂತ ಪೂರೆಲ್ನ ಅರ್ನ ಶಕ್ತಿದ ಮೂಲಕ ಮನ್ಪೇರು ಪರಸ್ಯ ಶಕ್ತಿರ್ ವಿವಿಧೈವ ಶೂಯತೆ ಸ್ವಭಾವಕಿ ಜ್ಞಾನ ಬಲಕ್ರಿಯಾಚ ಅದೇ ಒಂದು ಉಪನಿಷತ್ ಪಂಪೇರು ಶ್ವೇತಾಶ್ವತರ ಉಪನಿಷತ್ ಪಂಪೇರು ಪಣ ಭಗವಂತ ಪೂರ ಕೆಲಸ ಎಂಚಾಗ ಯಾರನ್ನ ಶಕ್ತಿ ಇರ್ದೆ ಮನ್ಪೇರು ವಿಷ್ಣು ಪುರಾಣಲ ಪಂಪೇರು ಇದೆ ಭಗವಂತ ಶಕ್ತಿ ಇರ್ದೆ ಎಂಚ ಪೂರ ಮನ್ಪೇರು ಪ್ರತಿಯೊಂಜ ಅಂಚದ ಪಂಡ ಕೃಷ್ಣನ ತೆರಿಯುನಲ್ಪ ಜ್ಞಾನದ ಸುಮಾರು ವಿಭಿನ್ನ ವಿಭಾಗ ಉಂಟು ವಿಶೇಷವಾದಿ ಭೌತಿಕ ಜಗತ್ತದ ಬದ್ಧ ವ್ಯಕ್ತಿ ನಕ್ಲೆಗೋಸ್ಕರನೇ ಸಾಂಖ್ಯ ದರ್ಶನ ಉದ್ದೇಶಿತವಾದುಂಡು ಸಾಂಖ್ಯ ದರ್ಶನ ಅದೇ ಭಗವದ್ಗೀತೆಲ ಫಸ್ಟ್ 2ನೇ ಅಧ್ಯಾಯ ಸಾಂಖ್ಯ ಯೋಗ ಅಂಚ ಸಾಮಾನ್ಯವಾದ ಪರಂಪರಾ ಪದ್ಧತಿ ಇರ್ದು ಅಂಚದ ಅವಲ ನಮಕುಂಡತೆ ಜ್ಞಾನ ಅಂಚೆನೆ ತಿಪ್ಪುದು ನಾವು ಓಲ್ಲ ಪೋದು ಏರ್ಡನ ಕೇಂಡ ನಮಕ್ ಆ ವಿಷಯ ಗೊತ್ತಾಗ್ತದೆ ಗುರು ಶಿಷ್ಯ ಪರಂಪರೆಡ್ ఆయన ಭಕ್ತಿ ಸೇವಾ ವಿಜ್ಞಾನ ಪಂಡದ ಹಿರಿಯರಾತಂದು ಪರಂಪರ ಪಂಡ ನಮಕ್ ಶುದ್ಧ ಜ್ಞಾನ ನಿಜವಾಯಿನ ಜ್ಞಾನ ನಮಕ್ ಪ್ರಾಪ್ತಿ ಆಪನೆ ಗುರು ಪರಂಪರೆ
ಉಲ್ಪಲ ಪೋದ್ ನಮ್ಮ ಕಲ್ತನೆ ಬರ್ತದೆ ಅದೇ ಅದಕ್ಕೋಸ್ಕರ ನಾವೊಂದು ಪರಂಪರೆ ಬತ್ತು ದೇವರನ್ನ ಬಗ್ಗೆ ತಲ್ಕೋ ಅವಾಗ ಈ ವಿಷಯ ನಮಗ್ ಸ್ಪಷ್ಟ ಕ್ಲಾರಿಟಿ ಇರ್ತದೆ ಡೌಟೇ ನಮಗ್ ಬರ್ತದೆ ಬಟ್ ನಮ್ಮ ಭಗವಂತ ಪನ್ಪೇರು ನಮ್ಮ ಅಂಚಿನ ಒಂಜಿ ತತ್ವದರ್ಶಿ ಆಯ್ನ ಗುರು ನಡೆಕೊಂಡ ಏರು ತತ್ವದ ದರ್ಶನ ಮಂದಿರ ಅಕ್ಲ ನಮಕ್ ಈ ಜ್ಞಾನನ ತೆರಿಪಾದು ಕೊಡ್ಬೇರಿಗೆ ಅಂಚದ್ ಬೊಕ್ಕ ನಮಕ್ ಮೋಹ ಪೂಜಿಗೆ ನಾ ಪುನರ್ಮೋಹಂ ಭಗವಂತನೇ ಪನ್ಪೇರು ಗೀತಾಗಿ 35ನೇ ಶ್ಲೋಕ 4ನೇ ಅಧ್ಯಾಯದ ನ ಪುನರ್ಮೋಹಂ ಆಗ್ಬೇಕು ಮೋಹ ಪೂಜೆಗೆ ಡೌಟ್ ಪುನಿ ಅವು ಹೌದಾಯ ಅಂಚು ಅಂದುದಾಯ ಅಂಚಿನ ಹೋಗಿ ಡೌಟ್ ಬರ್ತದೆ ತತ್ವದರ್ಶಿ ಅಂಚಿನ ಗುರು ನಕಲಿಯದು ನಮ್ಮ ಕಲ್ತನ ಅಂಚದ ಮಸ್ತ್ ಭಾಗ್ಯವಂತರು ಅಂಚದ ಪ್ರಭುಪಾದ ಕ್ರಿಪೇಟತೆ ಪ್ರಭುಪಾದ್ನ ನಮಗ್ ತುಪ್ಪ ಮತ್ತೆ ನಮಗ್ ಪೂರ ಕೊಡ್ತಾರೆ ಎತ್ತು ಪೊರ್ಲುಡು ಭಾವಾರ್ಥ ಅದೇ ಪುರಾ ಶಾಸ್ತ್ರ ಬೇಸ್ ಅದೇ ಎತ್ ಖುಷಿ ಆಗ್ಬಿಡ ಇನ್ ಕಲ್ಪೇರೆ ಅದೇ ಕೆಲವರು ಬರೆಪೇರ್ ಕೆಲವು ಭಗವದ್ಗೀತೆ ತೂನಾಗ ಐಟ್ ಅಕಲ್ನನೆ ಗುಣಗಾನ ಉದರ್ ಮಾತ್ರ ಭಗವದ್ಗೀತೆ ಅಕಲ್ನನೆ ಅದೇ ಭಗವಂತನ ಪಾತ್ರೆಗೆ ಮಹತ್ವ ಅಂಚಲ್ ಅದ್ರ ಪ್ರಭುಪಾದ ಭಗವದ್ಗೀತಾ ಭಾಗವತಂ ಅವಂಚಲ್ ಆಸ್ ಇಟ್ ಈಸ್ ಎಂಚ ಉಂಡು ಅಂಚ ಅಂಚದ ಭಕ್ತಿ ಸೇವೆದ ಪ್ರಾಥಮಿಕ ಅಧ್ಯಯನಲೇನು ಇತ್ತೇನೆ ವಿವರಿಸಲಾಗ್ತದೆ ಒಂಜಿ ಅಧ್ಯಾಯ ತುಯ್ಯ ಅದೇ ಪ್ರಾಥಮಿಕ ಅಧ್ಯಯನ ಇತ್ತೆ ಆಲ್ರೆಡಿ ವಿವರಿಸಲಾಗ್ತದೆ ಇತ್ತೆ ಭಗವಂತ ಭಕ್ತಿ ಸೇವೆದ ವಿಶ್ಲೇಷಣಾತ್ಮಕ ಅಧ್ಯಯನ ವಿವರಿಸ ಇರೋಲ್ಲ ನಾನಲ್ಲ ಡೀಟೇಲ್ ಅವೇ ಅಂಚಿನ ವಿಶ್ಲೇಷಣಾತ್ಮಕ ಅಧ್ಯಯನ ವಿವರಣೆ ಅದೇ ನಾನಲ್ಲ ಡೀಪ್ ಇನ್ಸೈಟ್ ಕೊಡ್ತೇನೆ ಐತ ಮೂಲಕ ಪ್ರಕೃತಿ ಗುಣದ ಮುಕ್ತ ಆವಲಿ ಪಂಡದ ಪನೊಂದುಲ್ಲೆ ಅಂಚದ್ ಭಗವದ್ಗೀತೆಡ್ ಇಂದುವೇ ಪ್ರತಿಪಾದನೆ ದೃಢಪಡ ತಥೋಮಾಂ ತತ್ವತೋ ಜ್ಞಾತ್ವ ವಿಶದೆ ತದನಂತರಂ पण ಆ ಶ್ಲೋಕನೆ ಪ್ರಭುಪಾದ ಮೂಲಕ ಎಕ್ಸ್ಪ್ಲೈನ್ ಮಾಡ್ಕೊಂಡು ನಮಗೆ ತುಯಿನ ಅವೇ ಅಂದ್ರೆ ಭಗವಂತನ ಬೇತೆ ಬೇತೆ ಪ್ರಕಾರಗಳ ಅರ್ಥ ಮಂತೊನ್ನೆ ಭಗವಂತನ ಸಾಮ್ರಾಜ್ಯಗ ಅರ್ಹಾಪೆ ಅಣ ಮುಲ್ಪಲ ಐನು ವಿವರಿಸಲಾತನ ಅಣ ಭಕ್ತಿ ಸೇವಾ ವಿಜ್ಞಾನನ ಸಾಂಖ್ಯ ದರ್ಶನದ ಅರ್ಥ ಮಂತೊಂಡ ಪ್ರಕೃತಿದ ಗುಣಲೆಡ್ದು ಮುಕ್ತಾವಲಿ ನಿತ್ಯಾತ್ಮೆ ಭೌತಿಕ ಪ್ರಕೃತಿದ ಪ್ರಭಾವದ ಮುಕ್ತ ಆಯ್ನೆದು ಬೊಕ್ಕ ಭಗವತ್ ಸಾಮ್ರಾಜ್ಯನ ಪ್ರವೇಶ ಮನ್ಪರೆ ಅರ್ಹಾಪೆ ಅಂಚದ ಭೋಗಾಪೇಕ್ಷದ ಈಜಿನ ಭೌತಿಕ ಪ್ರಕೃತಿದ ಮಿತ್ ಅಧಿಕಾರ ನಡೆಪವನ ಅಲ್ಪ ಆಶೆ ಇಪ್ಪುನಕ್ಲೆಗಲ ಪ್ರಕೃತಿ ಗುಣತ ಪ್ರಭಾವದ ಮುಕ್ತ ಆಪುನ ಅವಕಾಶ ಇಪ್ಪುಜಿ ಅಂಚಾಯ್ನೆಡ್ದ ಅವರ ಪ್ರಭು ಕಪಿಲ ದೇವ ಮುಲ್ಪ ಪನ್ಪುನ ಪಂಡುದುಪ್ಪುನ ಸಾಂಖ್ಯ ದರ್ಶನ ಪದ್ಧತಿ ವಿವರಿಸೈನಂಚಿನ ವಿಶ್ಲೇಷಣಾತ್ಮಕವಾದ ದೇವೋತ್ತಮ ಪರಮ ಪುರುಷನ ತೆರಿಯೋ ನೋಡು ಅದೇ ಮೇಡಮ್ ದೇವರನ್ನು ಸರಿಯಾದ ಅರ್ಥ ತತ್ವತಃ ಅಂದ್ ಈ ಶಬ್ದ ಉಂಡತೆ ಮಸ್ತು ಜಾಗಡ್ ಭಗವಂತ ಪಂಕ್ತಿ ಅಂದ್ರೆ ಉದಾಹರಣೆಗೆ ಕೆಲವು ಶ್ಲೋಕ ಅಂತ ತೋಜಾವೆ ಭಗವದ್ಗೀತೆಡ್ ತತ್ವತ ಪಂಡ ಯಥಾರ್ಥ ಪುಲೆ ಒಂಜಿ ಶ್ಲೋಕ 4ನೇ ಅಧ್ಯಾಯದ 1ನೇ ಶ್ಲೋಕ ಒಂದು ಮಸ್ತ್ ಫೇಮಸ್ ಶ್ಲೋಕ ಏವಂ ಯೋ ವೇತಿ ತತ್ವತಃ ಸ್ಪಷ್ಟ ಪಂತ ನೈಜತೆ ಅಂಚದ ಅರ್ಜುನ ಏರು ಇಂಚೆಯನ್ನ ಪುಟ್ಟುದ ಕರ್ಮದ ದಿವ್ಯ ಸ್ವರೂಪನ ಯಥಾರ್ಥವಾದ ತೆರಿವನ್ ಬೆರಾಕಲ್ ದೇಹತ್ಯಾಗ ಅಂತ ನಡೆದ ಬೊಕ್ಕ ಕೂಡ ಈ ಭೌತಿಕ ಜಗತ್ತದ ಹುಟ್ಟುಜ ಎನ್ನ ಲೋಕಕ್ಕೆ ಬರ್ತಾರೆ ಅಂಚನೆ ಕೂಡ ನಮ್ಮ ಪೊಂಡ ಸುಮಾರು ಉಂಟು ಕೆಲವು ಅಧ್ಯಾಯ ಬಂತಾರೆ ತತ್ವದ ಬಗ್ಗೆ ಅಂಡಲ 10ನೇ ಅಧ್ಯಾಯದ 7ನೇ ಶ್ಲೋಕ ಏತಾ ವಿಭೂತಿ ಯೋಗಂ ಚ ಮಮ ಯೋ ವೇತಿ ತತ್ವತಃ ವೇತಿ ತತ್ವತಃ ಅಂದ್ರೆ ಬನ್ನಿ ಸೋವಿಕಲ್ಪೇನ ಯೋಗೇನ ಯುಜ್ಯತೆ ನಾತ್ರ ಸಂಶಯ ಅಂಚದ ಈ ಐಶ್ವರ್ಯನ ಬೊಕ್ಕ ಯೋಗ ಶಕ್ತಿನ ಯಥಾರ್ಥವಾದ ತೆರಿನ ಪರಿಶುದ್ಧವಾದ ಭಕ್ತಿ ಸೇವೆ ತೊಡಗುವ ನೆಟ್ಟು ಸಂಶಯನೇ ಇದ್ದ
ಅದು ಬಿಡುಗಡೆ ಆಪೇರು ಸುಮಾರು ಜಾಗ ಇರುತ್ತೆ. ಉದಾಹರಣೆ ಅಂದ್ರೆ ಇದು ಮಸ್ತು ಜಾಗಡಿ ತತ್ವತ ಶಬ್ದ ಬಂತು. ತತ್ವತ ನಮ್ಮ ದೇವರ ಅರ್ಥ ಬಂತು. ನೆಕ್ಸ್ಟ್ ನಮ್ಮ 2ನೇ ಶ್ಲೋಕ ತೊಕ್ಕ ದಾದ ಪಂಪೇರಂದು ಜ್ಞಾನಂ ನಿಶ್ರೇಯಸಾರ್ಥಾಯ ಪುರುಷಸ್ಯ ಆತ್ಮದರ್ಶನಂ ಯತ್ ಆಹು ವರ್ಣಯೇತತ್ತೇ ಹೃದಯ ಗ್ರಂಥಿ ಭೇದನಂ. ಪೂರ ಜ್ಞಾನಕ್ಕೆ ಜಾಸ್ತಿ ಒತ್ತು ಕೊಡ್ತಾರೆ ಈ ಸೆಕ್ಷನ್ ತೆರೆಯೋಡು ಕಲ್ಪೋಡು ಬನ್ನಿ ಅಂಚದು ಫಸ್ಟ್ ಅವೇ ಶಬ್ದ ಬರ್ತದೆ ಜ್ಞಾನಂ. ಅವೇ 2 ಸರಿ ಶ್ಲೋಕ ಬಂದ್ರೆ ಬೊಕ ನಮ್ಮ ಇದೇನು ರಿಪೀಟ್ ಮಾಡ್ತು ಅವೇ ಆತೆಲ್ಲ ಜ್ಞಾನಂ ನಿಶ್ರೇಯಸಾರ್ಥಾಯ ಪುರುಷಸ್ಯ ಆತ್ಮದರ್ಶನಂ ಯತ್ ಆಹು ವರ್ಣಯೇತತ್ತೇ ಹೃದಯ ಗ್ರಂಥಿ ಭೇದನಂ. ಜ್ಞಾನಂ ನಿಶ್ರೇಯಸಾರ್ಥಾಯ ಪುರುಷಸ್ಯ ಆತ್ಮದರ್ಶನಂ ಯತ್ ಆಹು ವರ್ಣಯೇತತ್ತೇ ಹೃದಯ ಗ್ರಂಥಿ ಭೇದನಂ. ಮಾತೆಲ್ಲ ಶ್ಲೋಕ ಪಲ್ಲೆವೆ. ಹರೇ ಕೃಷ್ಣ. ಜ್ಞಾನಂ ಜ್ಞಾನಂ ನಿಶ್ರೇಯಸಾರ್ಥಾಯ ಪುರುಷಸ್ಯಾತ್ಮದರ್ಶನಂ ಯತ್ ಆಹು ವರ್ಣಯೇತತ್ತೇ ಹೃದಯ ಗ್ರಂಥಿ ಭೇದನಂ. ಜ್ಞಾನನ ನಿಶ್ರೇಯಸಾರ್ಥಾಯ ಅಂತಿಮ ಪರಿಪೂರ್ಣತೆಗೋಸ್ಕರ ಪುರುಷಸ್ಯ ಮನುಷ್ಯನ ಆತ್ಮದರ್ಶನ ಆತ್ಮ ಸಾಕ್ಷಾತ್ಕಾರ ಯತ್ ವಾ ಆಹು ಪಂತೆರ ವರ್ಣಯೇ ಯಾನ ವಿಶದೀಕರಿಸವೆ ತತ್ ಐನ್ ತೇ ನಿಕ್ ಹೃದಯದ ಗ್ರಂಥಿ ಗಂಟು ನೆಲೆನ ಭೇದನಂ ಕತ್ತರಿಸೋನಂತ. ದೇವರನ ಜ್ಞಾನ ಉಂಡತೆ ಇತ್ತು ಪವರ್ಫುಲ್ ಅನ್ನ ಭಾಗವತಡೆ ಪಂಪ ಸ್ಟಾರ್ಟಿಂಗ್ ಡೇ ಬರ್ಕೊಂಡು ಉಪನಿಷತ್ಲ ಪಂಪ ಭಿದ್ಯತೆ ಹೃದಯ ಗ್ರಂಥಿ ಚಿಂದ್ಯಂತೆ ಸರ್ವ ಸಂಶಯ ಕ್ಷಿಯಂತೆ ಚಾಸ್ಯ ಕರ್ಮಾಣಿ ದೃಷ್ಟ್ವ ಏವಾತ್ಮನೇಶ್ವರಿ. ನಂಚದು ದಾದ ಪನೊಂದು ಜ್ಞಾನನೇ ಆತ್ಮ ಸಾಕ್ಷಾತ್ಕಾರದ ಅಂತಿಮ ಪರಿಪೂರ್ಣತೆ ಆದ್ರೂ ಕಪಿಲ ಭಗವಂತ ಯಾನಿತ್ಯ ಅಂಚಿನ ಜ್ಞಾನ ನಿಕ್ ವಿವರಿಸವೆ ಅಂತಲೇ ಸಾಮಾನ್ಯ ವ್ಯಕ್ತಿ ಒಂದು ಸ್ತ್ರೀಲ ಇದನ್ನು ಕೇಂದ್ರ ಉದ್ಧಾರ ಆಗ್ತದೆ. ಅಂಚಾಯ್ನ ಹಿಡ್ದು ಭೌತಿಕ ಜಗತ್ತಿನ ಅನುರಾಗದ ಗ್ರಂಥಿ ತುಂಡಾದ ಹೋಗ್ಕೊಂಡು ಇಜಿನ ಆಸಕ್ತಿ ಇದೆ. ಆಸಕ್ತಿಯೇ ನಮ್ಮ ದುಃಖ ಕಾರಣ. ಓವರ್ ಅಟ್ಯಾಚ್ಮೆಂಟ್ ಗ್ರಂಥಿ ಪಣ ಗಂಟು ಎನ್ನ ಅದೇ ಅಂಚಂದು ನಮ್ಮಂದಾದವಂತನಿಗೆ ಈ ಜಗತ್ತದ ಕಟ್ಟದ ಪಾಪ ಕೂಡ ಜನನ ಮರಣ ಚಕ್ರ ಪಾಠ ಅದೇ ಓವರ್ ಅಟ್ಯಾಚ್ಮೆಂಟ್ ವೈಟ್ಲ ಉಪರ ಅದೇ ಈ ಆಸಕ್ತಿ ಆಶಾ ಪಾಶ ಸತೇರ್ಬದ್ಧ ಭಗವದ್ಗೀತೆಲ್ಲ ಪಂಪೇರು ಕೃಷ್ಣ ಉದ್ಧವ ಗೀತೆಲ್ಲ ಪಂಪೇರು ಆಶಾ ಹಿ ಪರಮಂ ದುಃಖಂ
ನಿರಾಶಾಹಿ ಪರಮಹಂಸ. ಅದೇ ಆಸೆ, ಓವರ್ ಅಟ್ಯಾಚ್ಮೆಂಟ್, ಅವು ನಮ್ಮ ದುಃಖದ ಕಾರಣ ಬಂದಿದೆ. ಭೌತಿಕ ಜಗತ್ತಿನ ಮಾಚರಿಗಳ ಆತಂಕ ಕೋಡಿಗೆ ಇಂಚ ದಾಯ ಉಂಗುವಾಪೆರು ಅದೇ ಒಯ್ಟಿ ಏತ್ ದಿಯೋಡು ಆತೆ ದಿಯೋಡು ಅದೇ ಅಂಚದ ಈ ಜಗತ್ತದ ನಂಬಿಕೆಲ್ಲ ಅಂಚೆ ಶಾಸ್ತ್ರ ಬಂದು ಭಾರಿ ಸ್ಪಷ್ಟವಾದ ಬಂದು ಅದೇ ಈ ಜಗತ್ತುಡು ನಮ್ಮ ನಂಬುಲಿ ಪಂಡ ದೇವರನ್ನು ಮಾತ್ರ ಬೇತೆ ಏರಲ್ಲ ಬೇತೆ ಏರ್ಲಾತೆ ಅದೇ ದೇವರೇ ನಮ್ಮ ಇತ್ತು ನಂಬಿಕೆ ಇಬ್ಬರು ಆ ವ್ಯಕ್ತಿನ ಜೀವನ ಸಾರ್ಥಕ. ಅಂಚದ ಆರ್ನಮಿತ್ತು ನಮ್ಮ ಶ್ರದ್ಧೆ ದೇವರು ಅಂಚನ್ ಮುಲ್ಪ ಭಾವಾರ್ಥ ಪ್ರೋಪ ಕಂಪೇರ್ ಬಾರಿ ತುಳ್ಳೋಡು ಸ್ಪಷ್ಟವಾದ ವಿವರಿಸವೇರು ಈ ವಿಷಯ ಅಂತುಲೆ ಅಂಚನ್ ಮುಲ್ಪ ಪನ್ಪುಂದಾದ ಪಂಡ ಜ್ಞಾನನೇ ಆತ್ಮ ಸಾಕ್ಷಾತ್ಕಾರದ ಅಂತಿಮ ಪರಿಪೂರ್ಣತೆ ಆದ ಅಂಚದ ಯಾನ ಇತ್ತೆ ಅಂಚಿನ ಜ್ಞಾನ ನಿಕ್ಕು ವಿವರಿಸವೆ ಪಂಡ ಆ ಪ್ರಶ್ನೆ ಮಂತಿರ್ತಾರೆ ಪಂಡ್ಲೆ ಯಾನ್ ಇಂಚ ಭಕ್ತಿದು ಮಿತ್ತು ಬರ್ತೀನಿ ಇನ್ನು ಅಜ್ಞಾನ ಯಾನ್ ಮುಲ್ಪ ಅಜ್ಞಾನ ಅಡ್ಗೂಡ್ದೆ ನೀನು ದುಂಬದ ಅಧ್ಯಾಯ 7 ಎನ್ಮ ವರುಂಬ 10-11 ಈ ಶ್ಲೋಕಡ್ ಮತ್ತ ದೇವಹೂತಿ ಪಂಡಿತರು 4 ಶ್ಲೋಕ ಪಂಡ ಅಡ್ ಪನ್ಪೇರು ಎನ್ನ ಭ್ರಮೇಣ ದೆಪ್ಪುಲೆ ಭಗವಂತ ಅವೇ ನೀನು ದುಂಬದ ಅಧ್ಯಾಯದ 7 ಎನ್ಮ ವರುಂಬ 10-11 ಈತ ಶ್ಲೋಕ ತೊಂದರೆ ಗೊತ್ತಾ ಕ್ಲಾರಿಫೈ ಆಗ್ತದೆ ಅಂಚದ ಅದಕ್ಕೋಸ್ಕರ ಕಪಿಲ ಭಗವಂತ ಪಂತ ಅಂಚದ ಮುಲ್ಪ ಅವು ಭೌತಿಕ ಜಗತ್ತದ ಅನುರಾಗದ ಗ್ರಂಥಿಲೇನ ತುಂಡು ಮಂತು ಪಾಡು ಅಂಚದ ಮುಲ್ಪ ಪ್ರಭುಪಾದ ಪನ್ಪೇರು ಭಾವಾರ್ಥದ ಮತ್ತು ಸ್ಪಷ್ಟವಾದ ಶುದ್ಧಾತ್ಮನ ಸಮಂಜಸವಾಯಿನ ತಿಳುವಳಿಕೆ ಈಜಿನ ಆತ್ಮ ಸಾಕ್ಷಾತ್ಕಾರ ಇರ್ದು ಭೌತಿಕ ವ್ಯಾಮೋಹರ್ದು ಮುಕ್ತಾವಲಿ ಶುದ್ಧಾತ್ಮನ ಸಮಂಜಸವಾಯಿನ ತಿಳುವಳಿಕೆ ಹಿಡ್ದು ಈಜಿನ ಆತ್ಮ ಸಾಕ್ಷಾತ್ಕಾರ ಭೌತಿಕ ವ್ಯಾಮೋಹ ಮುಕ್ತಾವು ಪಂಡದ ಪನೆರಾತ ಅಂಚದ ಜ್ಞಾನ ಜೀವನದ ಅಂತಿಮ ಪರಿಪೂರ್ಣತೆನ್ ಪಡೆಯರೆ ಬೊಕ್ಕ ತನನ ತಾನಿಪ್ಪುನಂಚೆನೆ ತುಯ್ಯರೆ ಸಾಧಿತೋಜ ಇದೇನೆ ಶ್ವೇತಾಶ್ವತರ ಉಪನಿಷತ್ತದ 3ನೇ ಅಧ್ಯಾಯದ 8ನೇ ಶ್ಲೋಕಡಿದೆನ್ ಪನ್ಪೆ ತಂ ಏವ ವಿದಿತ್ವಾತಿ ಮೃತ್ಯುಂ ಏತಿ ನಾಣ್ಯ ಪಂಥ ವಿದ್ಯತೆ ಅಯನಯ ನೆತ ಕಂಟಿನ್ಯೂಷನ್ ಶ್ಲೋಕ ಉಂಡು ಅನ ಮುಲ್ಪ ಒಂಜಿ ಇಲ್ಲೆ ಪನ್ಪೆ ಪ್ರಭುಪಾದ ನಮಕ್ ಪಂಡ ನೆತ ಅರ್ಥ ಇಂಚಿನ ಎಕ್ಸ್ಪ್ಲೇನ್ ಮಾಡ್ತಾರೆ ದಾದ ಪಂಡ ಕೇವಲ ತನ್ನ ಅಧ್ಯಾತ್ಮ ಸ್ವರೂಪನ ತಿಳಿಯುವ ಮೂಲಕ ಇಜಿಂದ ತನ್ನನ್ನು ತಾನಿರುವ ರೀತಿಡ್ ತೂಪುನ ಮೂಲಕ ಭೌತಿಕ ಅಡೆತಡೆದು ಮುಕ್ತ ಆವೊಲಿ ವೈದಿಕ ಸಾಹಿತ್ಯಡ್ ತನ್ನನ್ನು ತಾನು ತೂಪುನ ಬೇತೆ ಬೇತೆ ಮಾರ್ಗಲೇನು ವಿವರಿಸಲಾತನ ಅಂಚ ತನ್ನನ್ನು ತಾನೇ ತೂದು ಯಾನ್ ಇಂಚಿನ ಪನ್ಪುನೇನ ತಿರಿಯೊನ್ನೇನು ಭಾಗವತಡ್ಲ ದೃಢಪಡಿಸಲಿ ಪುರುಷಸ್ಯ ಆತ್ಮದರ್ಶನಂ ಅಂಚದ ಕಪಿಲ ದೇವ ತನ್ನ ಅಮ್ಮಗ ವಿವರಿಸವನ ಅಂಚೆನೆ ಸರಿಯಾಯ್ನ ಆಧಿಕೃತ ಮೂಲದ ಶ್ರವಣ ಮನ್ಪುನೇಡ್ ಈ ದರ್ಶನ ಹೊಂದೋಲಿ ಪನ್ಪುನ ಪಂಡ ನಮ್ಮ ಒಲ್ಲಪೋದು ಕೇಂಡ ನಮಕುಂದತೆ ಈ ದೇವರನ ಜ್ಞಾನ ಅಂಚ ಬರ್ಬೋದು ಅದೇ ಕೆಲವು ತುಲೆ ಎನ್ನೆತೋ ತುತ್ತೆ ಅಂಚ ಕೆಲವು ಇತ್ತೆ ನಮ್ಮ ಕ್ಲಾಸ್ ಪೋಂಡ ನಮ್ಮ ದಾದಂದೆ ಪಂಡ ನಮ್ಮನೆ ಕನ್ಫ್ಯೂಷನ್ ಬಂತು ಕೊಡ್ತೇವೆ ನಮ್ಮನೆ ಮಂಡೆ ಅಲ ಅಂಚಲು ಉಂಟು ಚಲ ಹಾಕೊಂಡು ಉಂಟು ಕೆಲವು ಕ್ಲಾಸ್ ಪೋಂಡಲ್ಲಿ ನಮ್ಮ ಮಂಡೆ ಅಲ ಇದೇನು ಅರ್ಥವಂತ ಅಂಚದ ಮುಲ್ಪ ಸ್ಪಷ್ಟವಾದ ಪನೊಂದುಲೆ ಕಪಿಲ ಭಗವಂತ ತುಲೆ ಅಂಚದ ತುಲೆ ಪುರುಷಸ್ಯ ಆತ್ಮದರ್ಶನಂ ಕಪಿಲ ದೇವ ಆರ್ನ ಅಮ್ಮಗ್ ತನ್ನ ಅಮ್ಮಗ್ ವಿವರಿಸವನ ಸರಿಯಾಯ್ನ ಆಧಿಕೃತ ಮೂಲದ ಶ್ರವಣ ಮನ್ಪುನಿ ಈ ದರ್ಶನನ ಹೊಂದೋಲಿ ಅಂಚ ನಮ್ಮ ಒಂಜಿ
ಸರಿಯಾದ ಸಂಪ್ರದಾಯ ಅದೇ ಸರಿಯಾದ ವ್ಯಕ್ತಿ ನಡೆದು ನಮಕ್ಕೆ ನೋಡಿ ಏರು ದೇವರನ ವಿಷಯ ಅರ್ಥ ಮಂತೊಂದೇ ಅದೇ ದೇವರನ ಸೇವೆ ತೊಡಗಿದೆ ಅದೇ ಪನ್ನಂಚೆನೆ ನಡಪೇರ್ ಪ್ರಿಯಾವಾನ್ ಇಂಚಿನಾಕಲ್ಗ ನಮಕ್ಕೇನು ಅದೇ ಅಧಿಕಾರಿ ಅದೇ ಏರ್ನ ಅಧಿಕಾರ ಅಂಚಿನಕಲ್ ಅಂಚದ ಕಪಿಲ ದೇವ ಅತ್ಯುನ್ನತ ಅಧಿಕಾರಿ ಆದುಲ್ಲೇ ದಾಯಪ್ಪಂಡ ಆರು ದೇವೋತ್ತಮ ಪರಮ ಪುರುಷ ಆದುಲ್ಲೇ ఒక ಸ್ಪಷ್ಟವಾದ ಪಂಪ ಅಂಚದ ವಿವರಿಸೋದು ಉಪ್ಪುನೇನ್ ಪೂರೆಲ್ಲ ವ್ಯಾಖ್ಯಾನ ಮನ್ಪಂದೆ ಯಥಾರೀತಿ ಒತ್ತೊನ್ನಾಯೆ ಆತ್ಮದರ್ಶನ ಪಡೆವೆ ಜದೀರ್ ಭಾಗವತನ ಯಥಾರೂಪ ಇದನ್ನು ಸ್ವೀಕಾರ ಮನ್ಪೇರೆ ಅಕ್ಲ ಆತ್ಮದರ್ಶನ ಪ್ರಾಪ್ತ ಮನ್ಪೇರೆ ಅಂಚದ ಬೊಕೊಂಜಿ ವಿಷಯ ಪ್ರಪದ ಮನ್ಪೇರೆ 2ನೇ ಪ್ಯಾರಾಗ್ರಾಫ್ ಕಂಡ ವರ ಚೈತನ್ಯ ಮಹಾಪ್ರಭು ವಾರಣಾಸಿ ಅಲ್ಪ ಸನಾತನ ಗೋಸ್ವಾಮಿ ಅದಕ್ಕೇನು ಚೈತನ್ಯ ಮಹಾಪ್ರಭು ವ್ಯಕ್ತಿನ ಸ್ವರೂಪದ ಸ್ಥಿತಿನ ಸನಾತನ ಗೋಸ್ವಾಮಿಗೆ ವಿವರಿಸಾರೆ ಪ್ರತ್ಯುರಿಯ ಜೀವಾತ್ಮ ಕೃಷ್ಣನ ಶಾಶ್ವತ ಸೇವಕ ಆದುಲ್ಲೇರ್ ಪಂಡ ಡೈರೆಕ್ಟ್ ಆದ ಪಂತೇರ್ ಪಂಡ ಸನಾತನ ಗೋಸ್ವಾಮಿಗೆ ಏನ್ ಬೇರೆ ಚೈತನ್ಯ ಮಹಾಪ್ರಭುದ ಕೆ ಆಮಿ ಕಾಯಮೋರ ತಾಪತ್ರಯ ಚೈತನ್ಯ ಮಹಾಪ್ರಭು ಕೃಷ್ಣ ಯಾನ್ ಏರು ಹಿಂಗ ದಾಯ ಜೀವನ ಪ್ರಾಬ್ಲಮ್ ಈಗ ಚೈತನ್ಯ ಮಹಾಪ್ರಭು ಪಂಪೇರು ಜೀವೇರೆ ಸ್ವರೂಪಾಯ ಕೃಷ್ಣೇರ ನಿತ್ಯದಾಸ ಪ್ರತಿಯೊಂದು ಆತ್ಮಲ ಶಾಶ್ವತ ಸೇವಕ ಆದುಲ್ಲೇರಿಗೆ ತಾನು ಪರಮಾತ್ಮನ ವಿಭಿನ್ನಾಂಶ ಬೊಕ್ಕ ಪರಮ ಪ್ರಭುನ ಸಹಚರ್ಯಡ ಸೇವೆ ಸಲ್ಲಿಸವನೇ ತನ್ನ ನಿತ್ಯ ಸ್ಥಿತಿ ಪಂಡದ ತಿಳುವಳಿಕೆಡ ಸ್ಥಿತ ಆನಗ ಆತ್ಮ ಸಾಕ್ಷಾತ್ಕಾರ ಹೊಂದುವೆ ಹಾಗೆ ಆತ್ಮ ಸಾಕ್ಷಾತ್ಕಾರ ನಂಚದ ತನ್ನನ್ನು ಸರಿಯಾದ ಅರ್ಥ ಮಂತೋನ ಈ ಸ್ಥಿತಿ ಭೌತಿಕ ಆಕರ್ಷಣೆದ ಗಂಟನ ತುಂಡು ಮನ್ಪುಣು ಅಂಚದ ಹೃದಯ ಗ್ರಂಥಿ ಭೇದನಂ ಅಂಚದ ಅಹಂಕಾರ ಈಜಿನ ಭೌತಿಕ ಪ್ರಪಂಚ ಬೊಕ್ಕ ಶರೀರದೊಟ್ಟಿಗೆ ತನ್ನನ್ನು ತಪ್ಪಾದ ಗುರುತಿಸವನೆಡ್ದು ಮಾಯದ ಬಲೆಕ್ ಗುರುವೆ ಆಡ ಗುಣಾತ್ಮಕವಾದ ಆಯ ಪರಮ ಪ್ರಭುನ ಸತ್ವನು ಹೊಂದುದೇ ದಾಯಪಂಡ ಆಯ ಭಗವಂತನೇ ಆದ ಆ ಭಗವಂತ ಅವೇ ಚೇತನಾತ್ಮನ ಪ್ರಕಾರನೇ ಸೇರ್ನ ಅಯ್ಯ ಅದು ದಾಯಪಂಡ ನಮ್ಮ ಅಂಶ ದೇವರ ಅಂಚ ಸೇವೆ ಮನ್ಪುನನೇ ಆಯನ ಶಾಶ್ವತ ಸ್ತುತಿ ಇದು ನಮ್ಮ ದೇವರನ ಸೇವಕರ ಇನ್ನು ನಮ್ಮ ಮರತದೈತೆ ಪಂಡ ಸೇವೆ ತುಲೆ ಸೇವೆ ಮಾತೆಲ್ಲ ಬಂತು ಸೇವೆ ಮನ್ಪುನ ಮಾತೆನ್ನೋದು ಸ್ವಭಾವ ಮತ್ತೆ ದಾಲ ಸೇವೆ ಇದೆ ನಾಯ್ದ ಸೇವೆ ಎಲ್ಲ ಬಂತು ನಮ್ಮ ತೂಕದೆ ನಾಯ್ದ ಸೇವೆ ಮಾಡ್ತಾರೆ ತೂಕ ಅದೇ ಇಂಚಿನ ಸೇವೆ ನಾಯ್ದ ಭಾರಿ ಎಡ್ಡೆ ಸರ್ವಿಸ್ ಕೊಡ್ತಾರೆ ನಾಯ್ದು ಅದೇ ನಿದ್ರೆ ಬತ್ತಿನ ಜನರೇಟರ್ ಮಾತ ಒಂದು ನಾಯಿಗ ಎಸಿ ಅದೇ ತಿರ್ಗೆರೆ ಕಾರ್ ಅದೇ ಐಕ್ಲ ಬಿಸ್ಕೆಟ್ ಅವ ಮಾತ ಅವ್ ಕಾಸ್ಟ್ ಇದಾವ ಐಕೆ ಸಪ್ರೇಟ್ ಶಾಪ್ ಮಾತಾಡು ಭಯಂಕರ ಅಡ್ವಾನ್ಸ್ ಅಂಚದ ಅಂಚಿನ ಅವಸ್ಥೆ ಅಂಚ ಸೇವೆ ಮಾತೆಲ್ಲ ಅಂತಾರೆ ಏನೋ ಅಂತೀನಿ ನಾಯಿದಲ್ಲ ಅಂತಾರೆ ಅಂಚದ ಸೇವೆ ಮನ್ಪುನನೇ ನಮ್ಮ ಶಾಶ್ವತ ಸ್ಥಿತಿ ಅವು ಪನ್ಪುನ ಈ ವಿಚಾರಣೆಯನ್ನು ತೆರೆಯೋದು ಅಂಚ ತೆರಿನ ಕೂಡಲೇ ಆತ್ಮದರ್ಶನ ಬೊಕ್ಕ ಹೃದಯ ಗ್ರಂಥಿ ವೇದನ ಇಜಿನ ಆತ್ಮ ಸಾಕ್ಷಾತ್ಕಾರ ಆಪುಂಡು ಅಂಚ ಭೌತಿಕ ಜಗತ್ತದ ವ್ಯಾಮೋಹ ಗ್ರಂಥಿಲೇನ ತುಂಡು ಮಂತನಗ ಆಯ ಪಡೆಯುನ ತಿಳುವಳಿಕೆದ ಜ್ಞಾನ ಆತ್ಮ ದರ್ಶನ ಪಂಡ ಜ್ಞಾನದ ಮೂಲಕ ಆಯನ ಆಯ ತೂಪುನ ಯಾನ್ ಏರಪ್ಪ ಯಾನ್ ಈ ಜಗತ್ತು ದಾಯ ಬೈಬೆ ಏನ ಕರ್ತವ್ಯ ಇಂಚಿನ ಮುಲ್ಪ ದಾದ ಮಂತೊಂದಿಲ್ಲ ಇದೇನ್ ಮಯ ಅರ್ಥ ಉಂಟು ಐತ ಕಾರಣ ನೈಜ ಜ್ಞಾನನ ಬೊಲೆಪವನ ಮೂಲಕ ಅಹಂಕಾರದ ಮುಕ್ತ ಆನಗ ತನನ್ ಅಯ ತೂಲಿ ಅಹಂಕಾರದು ಬಿಡುಗ ಜನ ಅಹಂಕಾರಿ ವ್ಯಕ್ತಿಗೆ ಅವೇ ಯಾನ್ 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 ಎಂದು ಅದೇ ಯಾನ್ ಯಾನ್ ಪಂಪುನ ಹೋಗಿ అయితే ఆ వ్యక్తి ఉండతే ముల్ప మళ్ళా గుండిడు బూరున్నాయి భాగవతుడు ఋషభదేవుడు పంపారు అహం మమేతి కాన్సెప్ట్
I and mine, you and me, ఇలా యామ్ అదే అవి ఎంచే స్టార్ట్అప్ అయితే అట్రాక్షన్ అవుల భాగవత పనుకుంది పుంసా స్త్రియా మిథుని భావమేతం తయో మితో హృదయ గ్రంథిం ఆహు అత క్షేత్ర సుతప్త విత్తై జనస్య మోహోయం అహం మమేతి. అహం మమేతి కాన్సెప్ట్ జ్ఞాన ఎన్ ಎಂಚ ಸ್ಟಾರ್ಟ್ ಆಪನಾಗ ಆಣು ಪೊಣ್ಣುನ ಆಕರ್ಷಣೆ ಅದೇ ಸೆಕ್ಸುವಲ್ ಅಟ್ರಾಕ್ಷನ್ ಮಿಥುನಿ ಭಾವಂ ಪಂಡ ಸೆಕ್ಸುವಲ್ ಅಟ್ರಾಕ್ಷನ್ ಭೌತಿಕ ಜಗತ್ತು ಅಯ್ಯೋ ಮಿಥೋ ಹೃದಯ ಗ್ರಂಥಿ ಪಂಡ ಈ ಗಂಟು ಪಿದ ಹಿಡ್ದ ತೂಲ ಹಿಡ್ ಅದೇ ಅಂಚದ ಗಂಟು ಬೂರ್ನ ಆಕ್ಲೆ ಬರ್ಪುನೆ ಯಾನೆ ಎನ್ನ ಅಥ ಅಂಚೈನರ್ದವರ ಗೃಹ ಎನ್ನ ಇಲ್ಲು ಕ್ಷೇತ್ರ ಅದೇ ಎನ್ನ ಜಾಗೆ ಸುತ ಎನ್ನ ಜೋಕ್ಲು ಆಪ್ತೈರ್ ಸಂಬಂಧದಕ್ಲು ಜನಸ್ಯ ಎನ್ನ ಜನಕ್ಲು ಆ ಮೊಹಡ್ ಅಹಂ ಮಮೇತಿ ಯಾನ್ ಒಕ ಎನ್ನ ಅದೇ ಆ ಪಂಡ ವ್ಯಕ್ತಿ ಭ್ರಮೆಟ್ಟು ಗುರುಬೆ ಪಂಡ ಆಯ್ತಿಕ್ಕದು ಗುರುಬೆ ಸಂಸಾರ ಬಂಧನ ಅಂಚದ ಪನ್ಪುನ ಈ ವಿಚಾರನ್ ತೆರಿಯೋಡು ಅಂಚ ತೆರಿನ ಕೂಡಲೇ ಆತ್ಮದರ್ಶನ ಬೊಕ್ಕ ಹೃದಯ ಗ್ರಂಥಿದ ಭೇದನ ಇಜಿನ ಆತ್ಮ ಸಾಕ್ಷಾತ್ಕಾರ ಇಜಿನ ಅಕ್ಲು ಮಾಯಡೆ ಉಪ್ಪೇರ ಪಂಡ ತುಲೆ ನಮ್ಮ ಕೆಲವರಿಗೆ ತುಲೆ ಈತು ಪಂಡಲ್ ಅಕ್ಲಿಗೆ ಅರ್ಥನೇ ಅಕ್ಲನೇ ಲೋಕರು ಅದೇ ಏತ್ ಪನ್ಲೆ ತೂ ನಮ್ಮ ಇಂಚಲಾವು ಈ ಮಿಕ್ಲಿಗೆ ಈತು ಎಜುಕೇಶನ್ ಉಂಡು ಮಾರೆಂದು ಮತ್ತೆ ದಾಯ ಅರ್ಥ ಆಗುದಿನ್ ಮಾಯಡಿಲ್ಲ ಮಾಯಡ್ಬೋದು ಇಡೀ ಜಗತ್ತು ಮಾಯ ಮೋಹ ಮಾಯಡಿಕೆ ಮಾಯ ಹಿಡ್ದು ನಮ್ಮ ಹೃದಯ ಬರುದು ಅವಳ ದೇವನ ಕೃಪೇಟ ಮಾತ್ರ ಅದ ಮಾಯ ಭಯಂಕರ ದುರತ್ಯ ಅನ್ಕೊಂಡ್ ವೆರಿ ಡಿಫಿಕಲ್ಟ್ ಟು ಓವರ್ಕಮ್ ಭಗವಂತ ಗೀತ ಪಂಪೇರು 7ನೇ ಅಧ್ಯಾಯದ पण ಈ ಮಾಯ ಶಕ್ತಿಯನ್ನ ಮಮ ಮಾಯ ಎನ್ನ ಮಾಯ ಅಂದೆ ಭಗವಂತ ಪಂಪೇರು ದುರತ್ಯಯ ಪಣ ಬಾರಿ ಕಷ್ಟ ಇದೆ ಪಿದೆದು ಅಡ ಏರ್ ಪಿದೆ ಬರ್ಪೇರಿಗೆ ಮಾಮೇವ ಏ ಪ್ರಪದ್ಯಂತೆ ಏರ್ ಎಂಕ ಶರಣ ಹಾಕೋದು ಮಾಯಾಮೇತಾಂ ತರಂತಿ ತ್ಯಾನ್ ಅಕ್ಲೇನ್ ಮಾಯಡ್ದು ಬಿಡುಗಡೆ ದೇವಗಿರಿ ಶರಣ ಏನಕ್ಲು ಮಾತ್ರ ಈ ಮಾಯ ಶಕ್ತಿಗಳು ಪಿದೆವು ಅಂಚದ ಭೌತಿಕ ಜಗತ್ತದ ವ್ಯಾಮೋಹ ಗ್ರಂಥಿಲೇನು ತುಂಡು ಮಂತನಾಗ ಆಯ ಪಡೆಯುವ ತಿಳುವಳಿಕೆನೆ ಜ್ಞಾನ ಆತ್ಮದರ್ಶನ ಪಂಡ ಜ್ಞಾನದ ಮೂಲಕ ఆయన ತೂಪುನ ಐತ ಕಾರಣ ನೈಜ ಜ್ಞಾನ ಬೊಲೆಪವನ ಮೂಲಕ ಅಹಂಕಾರಡು ಮುಕ್ತಾಯ ఆయన ದುವೆ ಮಾನವ ಜೀವನದ ಅಂತಿಮ ಅವಶ್ಯಕತೆಯಾದೊಂದು ಇಂಚ ಆತ್ಮ ಭೌತಿಕ ಪ್ರಕೃತಿದ 24 ಪ್ರಕಾರದ ತಡೆಯಲ್ಲಿ ಹಿಡಿದು ಪ್ರತ್ಯೇಕಗೊಳ್ಳುವೆ ಪ್ರಕಾರ 24 ಪ್ರಕಾರ 24 ಎಲಿಮೆಂಟ್ ಅಂಚದ ಐನು ಸಾಂಖ್ಯ ಪಂಪುನ ವ್ಯವಸ್ಥಿತವಾಯಿನ ದರ್ಶನದ ಪ್ರಕ್ರಿಯೆದ ಸರಣೆನು ಜ್ಞಾನ ಒಕ್ಕ ಆತ್ಮದರ್ಶನ ಪಂಡದು ಲೆಕ್ಕರ ಹಾಕೊಂಡು ಏನ್ಬಿಟ್ಟು ಪಂದ್ರೆ ಪಗ ಆಗ ವಿಷಯ ಅರ್ಥ ಹಾಕೊಂಡು ಇಜಿನಾಗ ದಾಲ ಗೊತ್ತಾಗ್ಬಿಟ್ಟು ಪಡ ಆ ಜೀವನ ದಾದವಂತೊಂದುಲ್ಲೆ ಆಯ್ಗೆ ಗೊತ್ತಿತ್ತು ಬದುಕೊಂದುಲ್ಲೇರು ನಮ್ಮ ಮಾತೆಲ್ಲ ತುಪ್ಪ ಪಟ್ರಾಸೆ ಬದುಕೊಂಡು ದಾಯಿ ಮುಲ್ಪ ಬದುಕೊಂದು ಅವಳ ಪ್ರಶ್ನೆ ಮನ್ಪಿಲ್ಲ ತೋಲಂದು ಪಂಡ ಮೋಹ ಮಾಯಡ್ ಅಕ್ಲಿ ಬೂದು ಜಂದು ಅಕ್ಲೆ ದಾದ ಕೊರ್ಕೊಂಡು ಜೀವನಡ್ ಅಕ್ಲೆ ಬುಕ್ಕನ ಕಾಣಿಸ್ಕೊಂಡು ಅಂಚದ ಎದ್ದು ನಮ್ಮ ಇದೇ ಬರೋ ಅಂಚದ ನೆಟ್ ಸುಮಾರು ವಿಷಯ ಉಂಡು ಅಂಚದ ನಮ್ಮ ಬಾಕಿ ವಿಷಯ ನೆಕ್ಸ್ಟ್ ಕ್ಲಾಸ್